ತುಳು ಬಾಂಧವರಿಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡು ತುಳುವೆರ್ನ ಬರಿ ಬಂದ್ರ ಅಂದು ಪಂಪಿನ ವಿಚಾರವಾದ ಕೆಲವು ವಿಷಯಲೆದು ತೆರೆಯನುಗ. ಪಕ್ಕಿ ಪರಣೆ ಜೀವರಾಶಿಲೆಡ್ಲ ನರಮಾನಿ ಜನ್ಮ ಅಂದು ಪಂಪಿನವು ವಿಶೇಷ. ನರಮಾನಿನ ಪುಟ್ಟು ಈ ಮಣ್ಣಿಡು ಆಯಿ ಬೊಕ್ಕ ಆಯೆ ಪ್ರಕೃತಿದ ಒಟ್ಟು ಬದುಕೆರೆ ಕಲ್ತೆ, ಭಾಷೆ ಕಲ್ತೆ, ತನ್ಕಂದು ಒಂಜಿ ಕೂಡು ಕಟ್ಟುನು ಮಲ್ತೊಂದೆ. ಆ ಕೂಡು ಕಟ್ಟುಗು ಕೆಲವು ಕಟ್ಟುಪಾಡಲೆನು ಪಾಡೊಂಡೆ. ಮಲ್ಪು ಬೇಲೆಗೆ ತಕ್ಕ ಜಾತಿಲು ಸೃಷ್ಟಿ ಆಂಡು ತುಳುನಾಡದ ಬಗ್ಗೆ ಪನ್ನಗ ಪಂಚವರ್ಣದ ನಾಡು ಎಂದು ಪಣ್ಪೆರು. ವರ್ಣ ಅಂದು ಪಂಡ ಜಾತಿ. ತುಳುನಾಡದ ಆದಿ ಮೂಲೊಡು ಇತ್ತಿನ ಈ 5 ಜಾತಿಲ್ಲ ಅಗುಲಗುಲು ಮಲ್ಪುನ ಬೇಲೆಡು ಉಂಡಾತಿನವೆ. ಕಡಲಾಯರು, ಮಡಲಾಯರು, ಒಕ್ಕೆಲಾಯರು ಎಂದು ಪಂಪಿನ ಪಾರ್ದನದ ಸಾಲ ಪಂಪಿನಿ ಅವೇನೆ. ತುಳುನಾಡು ವೃತ್ತಿ ಆಧಾರಡು ಜಾತಿಲು ಪುಟ್ಟೊಡ್ದುಂಬೆ ಬರಿ ಬಂದ್ರೊಲು ಇತ್ತ ಅಂದು ಒಂಜಿ ವಾದ ಉಂಡು. ನಮ್ಮ ಇನಿತ ಎಗ್ಗೆಡು ಬರಿ ಬಂದ್ರೊಲೆನು ನಮ್ಮ ಹಿರಿಯಕಲು ದಾಯಿ ಮಲ್ತೆರು ಬರಿ ಬಂದ್ರೊಲು ಓ ಮಾತ ಉಂಡು ಪಂಡದು ಒಂತೆ ತೆರೆಯನುಕ. ತುಳುನಾಡದ ಮೂಲ ಬದುಕದ ಕೂಡು ಕಟ್ಟದ ಕುಟುಂಬ ಕಾಲಕ್ರಮೇಣ ಮಲ್ಲೆ ಆದು ಕುಟುಂಬದಕಲು ಮೂಲದ ಇಲ್ಲು ಬುಡ್ದು ದೂರ ದೂರ ಒಂದು ಬತ್ತೇರು. ಅಂಚ ಭವಿಷ್ಯಡು ಅಗಲೆನ ಜೋಕುಲೆಗು ಒಂಜೇನೆತ್ತೆರ್ದ ಸಂಬಂಧಡು ಮದಿಮೆದ ಪ್ರಸ್ತಾಪ ಬರಿಯರೆ ಬಲ್ಲಿಂದು ಪಂಪಿನ ಎಚ್ಚರಿಕೆಡು ಬರಿ ಬಂದ್ರದ ಕಟ್ಟುನು ಮಲ್ತೇರು. ಮೂಲ ತುಳು ಪರಂಪರೆಡು ಪದಿನಾಜಿ ಬರಿ ಬಂದ್ರೊಲು ಇತ್ತುಂಡು ಪಂಪಿನ ವಾದ ಒಂಜಿ ಉಂಡು. ತುಳುವೆರಡ ವೃತ್ತಿ ಆಧಾರಡು ಬೇತೆ ಬೇತೆ ಜಾತಿಲು ಪುಟಿಯಡಲ ಮೂಲ ಬರಿ ಬಂದ್ರೊಲು ಆ ಮಾತಾ ಜಾತಿಲೆಡು ಮುಂದುವರಿತೊಂದು ಪೋಂಡು. ತುಳುನಾಡು ಬರಿ ಬಂದ್ರೊಲೆಗೆ ಅನುಗುಣವಾದ ಮೂಲ ಸ್ಥಾನಲು ಉಂಡು. ಆದಿ ಆಲಡೆಲು ಉಲ್ಲ. ಅಲ್ಪ ಸೇರು ನಗುಲು ಜಾತಿ ಬೇತೆ ಬೇತೆ ಇತ್ತೆಂಡಲ ಒಂಜೆ ಬರಿ ಬಂದ್ರದ ಬಂದುಲು. ತುಳುವೆರೆ ಬರಿ ಬಂದ್ರ ಅಂದು ಪಂಡ ದುಂಬರಿತೊಂದು ಪೋಪಿನ ಸಂತಾನದ ಎಡ್ಡೆಪ್ಪುಗು ನಮ್ಮ ಹಿರಿಯಕಲು ಮಲ್ತು ಕೊರ್ತಿನ ಮಾಮಲ್ಲ ಕಟ್ಟುಪಾಡು ಎಂದು ಪಂಡ ತಪ್ಪಾವಂದು. ಇನಿ ವೈಜ್ಞಾನಿಕವಾದುಲ ಒಂಜೆ ವಂಶವಾಹಿನಿದ ನೆತ್ತೆರ್ದ ಗುಣಕುಲು ಸಂತಾನುಗು ಎಡ್ಡೆ 10 ಪಂಡದು ಸಾಬೀತಾತುಂಡು. ಅವೆನು ನಮ್ಮ ಹಿರಿಯಕಲು ಯಾಪನಾ ಪಂತೆರು. ತುಳುವೆರ್ನ ಕುಟುಂಬ ವ್ಯವಸ್ಥೆಡು ಪೊಣ್ಣಗು ಕಂಡನಿನ ಇಲ್ಲಡ್ದು ಅಪ್ಪೆ ಇಲ್ಲದ ಹಕ್ಕು ಮುಖ್ಯ ಆಪುಂಡು. ಅಂಚೆನೆ ಬರಿ ಬಂದ್ರ ತೂನಗಲ ಅಪ್ಪೆ ಬರಿಯೇ ಮುಖ್ಯ ಆಪುಂಡು. ತುಳುವೆರ್ನ ಕೆಲವು ಜಾತಿಲೆಡು ಇನಿ 50 ಜಾಸ್ತಿ ಬರಿ ಬಂದ್ರೊಲು ಉಲ್ಲ ಪಂಡದು ಲೆಕ್ಕಾಚಾರ ಉಂಡು. ಆಂಡ ಮಾತಾ ಜಾತಿಲೆಡು ಸಾಮಾನ್ಯವಾದ ತೋಜಿದು ಬರ್ಪಿನ ಕೆಲವು ಬರಿ ಬಂದ್ರಲ ಉಂಡು. ಉದಾಹರಣೆಗೆ ಬಂಗೇರ, ಸಾಲಿಯಾನ್, ಪುತ್ರನ್, ಕುಂದರನ್, ಗುಜರನ್, ಸುವರ್ಣ ಈ ಬರಿ ಬಂದ್ರೊಲು ಪೂರಾ ಜಾತಿಲೆಡು ಉಂಡು. ಅಂಚೆನೆ ಪರಪೋಕುದ ಬರಿ ಬಂದ್ರ ಅಂದು ಪುದರಾತಿನವು. ಬಂಗೇರ ತುಳುನಾಡದ ಬೆಂಗರೆಡು ಬಂಗೇರ ಮೂಲ ಮನೆತನ ತಕಲು ಇತ್ತಿನ ವೆಡಾತ್ರ ಬೆಂಗರೆ ಪಂಡದು ಪುದರಾತಿನ ಪಂಪಿನ ಅಭಿಪ್ರಾಯ ಒಂಜಿ ಉಂಡು. ಬಂಗೇರ ಬರಿತ ಬಂಗ ಅರಸರ್ನ ಆಳ್ವಿಕೆ ತುಳುನಾಡು ಇತ್ತಣಂದು ಪಂಪಿನ ಇತಿಹಾಸ ನಂಗೆ ತಿಕ್ಕುಂಡು. ಬಂಗ ಅರಸರ್ನ ಅರಸೊತ್ತಿಗೆದ ಬಂಗಾಡಿಲ ಪುದರಾತಿನವು. ಬಂಗೇರ ಬರಿತ ಜನಕುಲು ಶಾಂತ ಸ್ವಭಾವದಕುಲು. ಎಲ್ಯ ಕಣ್ಣು ಎಲ್ಯ ಜೀವ ಗಟ್ಟಿ ಮೈಕಟ್ಟದ ಬಂಗೇರ ಬರಿತಗಲ್ನ ಮೂಲ ಕಸುಬು ದುಂಬು ಮೀನು ಪತ್ತುನ ಬೊಕ್ಕ ಕರಬಿಸಲೆ ಮಲ್ಪುನವು ಆದುತ್ತನಿಗೆ. ಸಾಲಿಯಾನ್, ತಾಲಿಯಾನ್, ಸಾಲಿಯಾ ಇಂಚ ಬೇತೆ ಬೇತೆ ಪುದರುಂಡು. ತಾಲಿಯ ಪಂಡ ಶುದ್ಧ ತುಳುಟು ತಾಲೆ ಪಂಡದ ಅರ್ಥ. ದುಂಬು ಕುಂಟು ನೈಪಿನಗಳಿಗೆ ಸಾಲಿಯರು ಪಂಡದು ಲೆತ್ತೊಂದು ತೆರಿಗೆ. ಸಾಲಿಯಾನ್ ಬರಿ ತುಳುವೆರ್ನ ಹೆಚ್ಚಿನ ಮಾತಾ ಜಾತಿಲೆಡು ತೋಜಿದು ಬರ್ಪುಂಡು. ಪುತ್ರನ್ ಹೆಚ್ಚಿನ ಜಾತಿಲೆಡು ಈ ಬರಿ ತೋಜಿದು ಬರ್ಪುಂಡು. ಕುಂದರನ್ ಬಂಟ ಮೊಗವೀರೆರಡ ಜಾಸ್ತಿ ಆದುಪ್ಪುಂಡು. ಗುಜರನ್ ತುಳುನಾಡದ ವೀರೆ ಅಗೋಳಿ ಮಂಜಣ್ಣನ ಬರೆಯಿಂದ ಪಂಪಿನ ಅಭಿಪ್ರಾಯ ಉಂಡು. ಗುಜ್ಜಾಡಿ, ಗುಜ್ಜರ ಬೆಟ್ಟು, ಗುಜ್ಜನ ಕೆರೆ, ಗುಜರನ್ ಬರಿತ ಮೂಲ ಜಾಗೆಲು ಆದಿಪ್ಪೂಂದು ಪಂಪಿನ ಅಭಿಪ್ರಾಯಲ ಇತಿಹಾಸ ತಜ್ಞರೆಡ ಉಂಡು.